ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಗಲಿನ ಮಾತಿನಲ್ಲಿ ಆತ್ಮೀಯವಾಯನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಈ ವಿಡಿಯೋಡು ಕುಡಂಜಿ ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ಪುನಂಚಿನ ಪ್ರಯತ್ನ ಮಲ್ಪುಗ ದಯಪಂಡಂದರೆ ಈ ಕಂಪನಿ ಆಲ್ರೆಡಿ ಏನರ ಉಂಡು ಎನ್ಕು ಒಂದು 8% ರಿಟರ್ನ್ ಕೊರ್ತುಂಡು ಒಂದೇನಲ್ಲ ನಮ್ಮ ಈ ವಿಡಿಯೋಡು ತೆರೆಯೋನ್ಗ ವಿಡಿಯೋನ ಶುರು ಮಲ್ಪು ನಡೆದು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದ್ಯಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನ ಶುರು ಮಲ್ಪುಗ ಶೇರ್ ಮಾರ್ಕೆಟ್ಗೆ ನಮ್ಮ ಹೂಡಿಕೆ ಮಲ್ಪಡಂದ್ರೆ ಮಾತಾಡಿದ ದುಂಬು ನಮಕ್ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಸ್ಟಡಿ ಮಲ್ತಿಪ್ಪೋಡು ಕಂಪನಿದ ಬಗ್ಗೆ ಎಲ್ಲ ನಂಗೆ ಗೊತ್ತಿಪ್ಪೋಡು ಅಂಚನೆ ಆ ಕಂಪನಿ ಬರ್ಪನಂಚಿನ ಸಮಯಡು ಗ್ರೋತ್ ಆಪನಂಚಿನ ಚಾನ್ಸಸ್ ಉಂಡಾ ಒಂದೇನು ತೆರೆಯೊಂದು ನಮ್ಮ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪನು ಇನಿ ಯಾನ್ನಿಕ್ಲಿಗೆ ತೆರಿಪವನಂಚಿನ ಕಂಪನಿ ಸ್ಟಡಿ ಮಲ್ಪನಂಚಿನ ನಮ್ಮ ಕಂಪನಿ ರತನ್ ಇಂಡಿಯಾ ಎಂಟರ್ಪ್ರೈಸಸ್ ಲಿಮಿಟೆಡ್ ಪನ್ಪನಂಚಿನ ಕಂಪನಿ ಒಂದು ಇನಿ 4.26% ರಿಟರ್ನ್ ಕೊಡ್ತುಂಡು ಇಂದೆತ್ತ ಪ್ರೈಸ್ 79.72 ಒಂದೆತ್ತ ಪ್ರೈಸ್ ಉಂಡು ಅಂಚಂದು ಒಂದಿತ್ತ ಪ್ರೈಸ್ ತೂದು ಈ ಕಂಪನಿನ ಬೈ ಮಲ್ಪನತ್ತು ಇಂದೆತ್ತ ಪ್ರೈಸ್ ತೂದು ಈ ಕಂಪನಿದ ಬಗ್ಗೆ ಜಡ್ಜ್ಮೆಂಟ್ ಮಲ್ಪನತ್ತು ನಮ್ಮ ಈ ಕಂಪನಿದ ಬಗ್ಗೆ ಈ ಕಂಪನಿ ದಾದ ಮಲ್ಪುಂಡು ಏನ ಬಿಸ್ನೆಸ್ ಮಲ್ಪುಂಡು ಒಂದೇನು ತೆರೆಯೋನಗ ಒಂದೆಟ್ಟು ಪ್ರಮೋಟರ್ ಏತುಲ್ಲೇರು ಅಂಚೇರಿ ಎನ್ಕೆ ಎತ್ತು ರಿಟರ್ನ್ ಕೊಡ್ತುಂಡು ಒಂದೆಲ್ಲ ನಮ್ಮ ಈ ಕಂಪನಿ ಬಗ್ಗೆ ತೆರೆಯೋನಗ ಒಂಜಿ ತಿಂಗಳದು ತೂವರೆ ಪೋಪುಂಡು ಒಂದು -3.33% ಮೈನಸ್ ಉಂಡು ಒಂಜಿ ವರ್ಷದ ತೂವರೆ ಪೋಣುಂದಂಡ 90% ರಿಟರ್ನ್ ಕೊಡ್ತುಂಡು ಅಂಚನೆ 5 ವರ್ಷದ ತೂವರೆ ಪೋಣುಂದಂಡ 1316% ರಿಟರ್ನ್ ಒಂದು 5 ವರ್ಷಡು ಕೊಡ್ತುಂಡು ಅಂಚನೆ ಈ ಕಂಪನಿದ ಬಗ್ಗೆ ಮಾರ್ಕೆಟ್ ಕ್ಯಾಪ್ ಎಂಚುಂಡು ಈ ಕಂಪನಿ ಮಿಡ್ ಕ್ಯಾಪ ಸ್ಮಾಲ್ ಕ್ಯಾಪ ಒಂದೆಲ್ಲ ನಮ್ಮ ತೆರೆಯೋಣ ಅಂಚಿಟ ಪ್ರಯತ್ನ ಮಲ್ಪುಗ ಅಂಚನೆ ಈ ಕಂಪನಿದ ಮಾರ್ಕೆಟ್ ಕ್ಯಾಪ್ ತೂವರೆ ಪೋಣುಂದಂಡ 10,595 ಕೋಟಿದ ಒಂದು ಮಾರ್ಕೆಟ್ ಕ್ಯಾಪು ಒಂದೊಂಜಿ ಮಿಡ್ ಕ್ಯಾಪ್ ಕಂಪನಿ ಅಂಚನೆ ಒಂದೇತ ಅರ್ನಿಂಗ್ ಫಾರ್ ಶೇರ್ ತೂವರೆ ಪೋಪುಂದಂಡ 3.08 ಉಂಡು ಇತ್ಯದ ಅಂಚನೆ ಇಂಡಸ್ಟ್ರಿ PE ತೂವರೆ ಪೋಪುಂದಂಡ 36.4 ಉಂಡು ಬುಕ್ ವ್ಯಾಲ್ಯೂ ತೂವರೆ ಪೋಪುಂದಂಡ 0.07 ಉಂಡು ಅಂಚನೆ ಪೇಸ್ ವ್ಯಾಲ್ಯೂ ತೂವರೆ ಪೋಪುಂದಂಡ ಒಂದೆತ್ತ ರಡ್ ಉಂಡು ಅಂಚಂಡ ಈ ಕಂಪನಿ ದಾದ ಮಲ್ಪುಂಡು ಒಂದೆಲ್ಲ ನಮ್ಮ ತೆರೆಯೋನಗ ಈ ಕಂಪನಿ ಖಾಲಿ ಒಂಜೇ ಬಿಸ್ನೆಸ್ ಮಲ್ಪನತ್ತು ಈ ಕಂಪನಿ ಮೂಜಿ 4-5 ಬಿಸ್ನೆಸ್ನ ಈ ಕಂಪನಿ ಮಲ್ಪುಂಡು ಒಂಜಿ ಈ ಕಂಪನಿ ಈ ಕಾಮರ್ಸ್ ಬಿಸ್ನೆಸ್ ಮಲ್ಪುಂಡು ಎಲೆಕ್ಟ್ರಿಕ್ ವೆಹಿಕಲ್ಸ್ ಲ ಒಂದೆಟ್ಟು ಬಿಸ್ನೆಸ್ ಉಂಡು ಅಂಚನೆ ಡ್ರೋನ್ ಬಿಸ್ನೆಸ್ ಒಂದು ಮಲ್ಪುಂಡು ಅಂಚನೆ ರೀಟೇಲ್ ಈ ಕಾಮರ್ಸ್ ಬಿಸ್ನೆಸ್ನೆಲ್ಲ ಈ ಕಂಪನಿ ಮಲ್ಪುಂಡು ಅಂಚದು ಈ ಕಂಪನಿಡು ಒಂಜೇ ಕಂಪನಿಡು ಮೂಜಿ 4 ನಮೂನೆದ ಬಿಸ್ನೆಸ್ಲು ಉಲ್ಲ ಮೇಯ್ನ್ ಫೋಕಸ್ ನಮ್ಮ ಏನ ಒಂಜಿನೇದಾದ ಒಂದಿಟ್ಟು ಮೇಯ್ನ್ ಫೋಕಸ್ ಇಪ್ಪು ಅಂಚಿದ್ನ ನಮ್ಮನ ಎಲೆಕ್ಟ್ರಿಕ್ ವೆಹಿಕಲ್ಸ್ ಮಿತ್ತು ರಡ್ಡನೇದಾದ ಡ್ರೋನು ಇನಿ ಕೊಡಿಡು ಡ್ರೋನು ವಾ ನಮೂನೆದ ಡ್ರೋನ್ ಈ ಕಂಪನಿ ಮಲ್ಪಡು ಪಂಡ ಅಗ್ರಿಕಲ್ಚರ್ಗೆ ಮರದು ಬಿಡ್ಪುನಂಚಿತ್ನ ಅಂಚನೆ ಬಿಲ್ಡಿಂಗ್ ಜಾಗನ ಮಾರ್ಜಿಂಗ್ ಮಲ್ಪುನಂಚಿತ್ನ ಡ್ರೋನ್ಲ ಒಂದು ಮಲ್ಪುಡು ಅಂಚನೆ ಹೋಮ್ ಡೆಲಿವರಿಗೆ ಬೋಡಿತನಂಚಿನ ಹೆವಿ ಹೋಮ್ ಡೆಲಿವರಿ ಕೊನಾರೆ ಬೋಡಿತನಂಚಿನ ಡ್ರೋನ್ಲ ಈ ಕಂಪನಿ ಮಲ್ಪುಡು ದಯಪಂಡ ಇತ್ತೇನೆ ನಿಕ್ಲಿಗೆ ಹೆಚ್ಚಿನ ಹೋಮ್ ಡೆಲಿವರಿ ಪೂರ ಡ್ರೋನ್ ಆವೊಂದುಂಡು ಬರ್ಪುನಂಚಿನ ಸಂದರ್ಭಡು ಹೋಮ್ ಡೆಲಿವರಿ ಡ್ರೋನ್ ಆನಂದಾಂಡ ಈ ಕಂಪನಿಗೆ ಎಡ್ಡೆನೇ ಗ್ರೋತ್ ಆಪನಂಚಿನ ಚಾನ್ಸಸ್ ಉಂಡು ಪನ್ಪನಂಚಿನ ಸ್ಟಡಿ ಎನ್ನ ದಯಪಂಡ ಈ ಸ್ಟಡಿ ಎಂಕ್ಲು ರಾಂಗ್ಲ ಪವರೇ ಚಾನ್ಸಸ್ ಉಂಡು ರೈಟ್ ಆವರೆಲ್ಲ ಚಾನ್ಸಸ್ ಉಂಡು ಈ ಉದ್ದೇಶಡು ಯಾನು ಈ ಕಂಪನಿಗೆ ಹೂಡಿಕೆ ಮಲ್ತನಂಚಿನ ಅಂಚನೆ ನಮೈತೆ ಒಂದಿತ್ತ ಪ್ರಮೋಟರ್ನ ತುವರೆ ಪೋಕ ಶೇರ್ ಹೋಲ್ಡಿಂಗ್ ಎಂಚ ಉಂಡು ಒಂದಿತ್ತ ಪ್ರಮೋಟರ್ ತೂವರೆ ಪೋಣುಂಡ 74.86% ಮುಟ್ಟ 75% ಒಂದಿಟ್ಟು ಪ್ರಮೋಟರ್ನೇ ಶೇರ್ ಉಂಡು ದಯಪಂದ್ರೆ ಈ ಕಂಪನಿಡು ಪ್ರಮೋಟರೇ ಈ ತಿಪ್ಪನಾಗ ಈ ಪ್ರಮೋಟರ್ಗೆ ಈ ಕಂಪನಿದ ಮಿತ್ತು ಭರವಸೆ ಉಂಡು ಅಂಜನೆ ರೀಟೇಲ್ ದಾಖಲು ತೂವರೆ ಪೋಣುಂಡ 14.56% ಒಂದಿಟ್ಟು ಉಲ್ಲೇರು ಫಾರಿನ್ ಇನ್ವೆಸ್ಟರ್ಲ ಒಂದಿಟ್ಟು 42% ಒಂದಿಟ್ಟು ಉಲ್ಲೇರು ಸೊ ಒಂದೊಂಜಿ ಎಡ್ಡೆ ದಾಯ ಪಂಡ ಒಂದೆಟ್ಟು ಮೇಯ್ನ್ ಅದು ಪ್ರಮೋಟರೇ 75% ಮುಟ್ಟ ಇಪ್ಪನು ಒಂದೊಂಜಿ ಎಡ್ಡೆಂದೆ ಪನಲ್ಲಿ ಪ್ರಮೋಟರ್ಗೂ ಒಂದೆತ್ತ ಕಂಪನಿದ ಬಿತ್ತು ಪ್ರಮೋಟರ್ಗೆ ಭರವಸೆ ಉಂಡು ಸೊ ಅಂಚಂದು ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ಪನತ್ತು ನಮ್ಮ ಸ್ಟಡಿ ಮಲ್ತದು ಇನ್ವೆಸ್ಟ್ಮೆಂಟ್ ಮಲ್ಪನು ಅಂಚನೆ ಈ ಕಂಪನಿದ ರೆವೆನ್ಯೂ ತೂವರೆ ಪೋಣುಂಡ ಮಾರ್ಚ್ 23 1,109 ಕೋಟಿ ರೆವೆನ್ಯೂ ಮಲ್ತಂಡು ಜೂನ್ 23 1,472 ಮಲ್ತಂಡು ಸೆಪ್ಟೆಂಬರ್ 23 1,617 ಕೋಟಿ ರೆವೆನ್ಯೂ ಮಲ್ತಂಡು ಡಿಸೆಂಬರ್ 23 1,881 ಆಂಡ ಮಾರ್ಚ್ 24 1301 ಪಂಡಂಡ
ರೆವೆನ್ಯೂ ಉಂದೆತ ಡೌನ್ ಉಂಡು ಅಂಚಂಡ ಉಂದೆತ ಲಾಭಾಂಶ ಏತುಂಡು ಉಂದೆಲ್ಲ ತೆರಿಯೋನ್ಗ ಮಾರ್ಚ್ ಇಡುತ್ತು ವರೆ ಪೋಣುಂಡ 23 ಮೈನಸ್ 138 ಕೋಟಿ ಇತ್ತು. ಜೂನ್ 23 ಒಂಜು 172 ಪ್ಲಸ್ ಆತುಂಡು. ಅಂಚನೆ ಸೆಪ್ಟೆಂಬರ್ 23 140 ಕೋಟಿ ಪ್ಲಸ್, ಡಿಸೆಂಬರ್ 23 187 ಕೋಟಿ ಪ್ಲಸ್, ಆಂಡ ಮಾರ್ಚ್ 24 81 ಕೋಟಿ 51 ಲಕ್ಷ ಮೈನಸ್ ಉಂದೇಟ್ ಆತುಂಡ. ದಯಪಂಡ 24 ಮೈನಸ್ ಉಂಡು ಅಂಚೆ ಅದು ಒಂದು ಕಂಪನಿ ಒಂಜೇ ಲೆವೆಲ್ ಉಂಡು. ಒಂದೊಂದು ಕಂಪನಿ ಮಿಡ್ ಕ್ಯಾಪ್ ಆಂಡಲ ಒಂದು ರಿಸ್ಕ್ ಇಪ್ಪು ನಂಚಿನ ಕಂಪನಿ ದಯಪಂಡ ಒಂದಕ್ಕೆ ಆರ್ಡರ್ ತಿಕ್ಕಂಡ ಓಕೆ ಒಂದೆತ್ತ ತುಲೆ ಮುಲ್ಪ ಆರ್ಡರ್ ಒಂದೆತ್ತ ಲೆಸ್ ಇತ್ತು ಅಂಚೆ ಅದು ಮೈನಸ್ ಬೈದುಂಡು ಮುಲ್ಪ ಎಡ್ಡೆತ್ತಿನ 178 ಕೋಟಿ ಪ್ಲಸ್ ಆಂಡು ಮುಲ್ಪಲ ಪ್ಲಸ್ ಆಂಡ್ 24 ಮಾರ್ಚ್ 24 ಮೈನಸ್ ದಯಪಂಡ ಆರ್ಡರ್ ಕಮ್ಮಿ ಬತ್ತಿ ಪೆಟ್ಟಿಗೆ ಈ ಕಂಪನಿ ಇಲ್ಲೆಲ್ಲ ಕಂಪನಿಗಳು ಒಂದಕ್ಕೆ ಮೇಯ್ನ್ ಅದು ಏತು ಆರ್ಡರ್ ತಿಕ್ಕೊಂಡು ಐತ ಮಿತಿ ಈ ಕಂಪನಿ ಪೋಪು ನಂಚಿನ ರೆವೆನ್ಯೂ ಒಂದೆತ್ತ ಜಾಸ್ತಿ ಆಪುಂಡು. ಅಂಚನೆ ಒಂದೆತ್ತ ಚಾಟ್ ತುವರೆ ಪೋಪುಂಡ ತುಲೆ ಒಂದು ಮಾರ್ಕೆಟಿಗೆ ಲಿಸ್ಟ್ ಆಯ್ನ ಅಂಚಿನ 2021 ಪಂಡ 22, 23, 24 ಖಾಲಿ ಮೂಜಿ ವರ್ಷ ಆಯ್ನಾತ್ರೆ ಒಂದು ಮಾರ್ಕೆಟಿಗೆ ಲಿಸ್ಟ್ ಆದ. ಮಾರ್ಕೆಟಿಗೆ ಲಿಸ್ಟ್ ಆನಾಗ ಒಂದು ₹5.75 ಇತ್ತು ನಂಚಿನ ಕಂಪನಿ ಇತ್ತ 79.72 ತಿಕ್ಕೊಂದು ತುಲೆ ಒಂದು ಒಂಜೆ ಮುಲ್ಪವರ ಮುಲ್ತುರ್ದು ಮೂಲು ರಾಕೆಟ್ ಲೆಕ್ಕ ಬಲ್ತುಂಡು ಐದು ಬೊಕ್ಕ ಒಂಜೇ ಮುಲ್ಪಾಡ್ದು ಇಡೇ ಮುಟ್ಟ ಒಂಜೇ ಲೆವೆಲ್ ಹಿಡಿತುಂಡು ಅಲ್ಪಾಡ್ದು ಬೊಕ್ಕ ಕೂಡ ಒಂಚೂರು ಮಿತ್ತುಕೊಂಡು ಇತ್ತೆ ಅಲ್ಪ ಒಂಜೇ ಲೆವೆಲ್ ಉಂಡು ದಯಪಂಡಂದ್ರೆ ಈ ಸರಿದ ರಿಸಲ್ಟ್ ಮಾರ್ಚಿದ ರಿಸಲ್ಟ್ ತುವರೆ ಪೋಂಡ ಒಂದು ಮೈನಸ್ ಉಂಡು ಅಂಚಾದ ದಯಪಂಡ ಒಂಜಿ ರಿಸ್ಕ್ ಕಂಪನಿಲ ಅಂದು ಒಂದಕ್ಕೆ ಯಾನೆ ಎಕಡೆ ಪನ್ಲೆಕ್ಕನೆ ಏತು ಒಂದಕ್ಕೆ ಆರ್ಡರ್ ತಿಕ್ಕೊಂಡು ಐತ ಮಿತಿ ಏತು ಒಂದು ಆರ್ಡರ್ನ ಕೊನವರೆ ಆಪುಂಡು ಏತು ಒಂದು ಆರ್ಡರ್ನ ಪ್ಲೇಸ್ಮೆಂಟ್ ಮಲ್ಪರೆ ಆಪುಂಡು ಐತ ಮಿತ್ತು ಈ ಕಂಪನಿ ಬಲಿಪನಂಚಿನ ಎಲ್ಲಿಯ ಕಂಪನಿ ಆಯ್ನ ಹಿಡಿದವರ ಮಿಡ್ ಕ್ಯಾಪ್ ಆಯ್ನ ಹಿಡಿದವರ ಬರ್ಪನಂಚಿನ ಸಂದರ್ಭಡು ಒಂದೇಟು ಗ್ರೋತ್ ಉಂಡ ಅದು ಗ್ರೋತ್ ಬರುವ ಒಂದೇನು ನಮ್ಮ ಸ್ಟಡಿ ಮಲ್ಪಡ ಏನಂಚಿನ ಎಲೆಕ್ಟ್ರಿಕ್ ವೆಹಿಕಲ್ನ ಮಿತ್ತು ಒಂದು ಜಾಸ್ತಿ ಫೋಕಸ್ ಕೊರುವ ಅದನ್ನ ರೀಟೇಲ್ ಬಿಸ್ನೆಸ್ನು ಒಂದು ಸಕ್ಸಸ್ ಆವ ಒಂದೇತ ದಯಪಂಡ ನಾಲೈನ ಕಂಪನಿನ ಒಂದು ಬೇತೆ ಎಲ್ಲೆಲ್ಲಿಯ ಕಂಪನಿನ ಒಂದು ಬೈ ಮಲ್ತೊಂದುಂಡು ಅಕ್ಲೇನು ಈ ಕಂಪನಿದೊಟ್ಟಿಗೆ ಸೇರ ಒಂದು ಬಿಸ್ನೆಸ್ ಮಲ್ತೊಂದುಂಡು ದಯಪಂಡ ಒಂದೇ ಬಿಸ್ನೆಸ್ ಅಂಡ ನಮಕ್ ಗೊತ್ತಿಪ್ಪುಂಡು ಉನ್ನತ ಒಂದುವೇ ಬಿಸ್ನೆಸ್ ಸಕ್ಸಸ್ ಪಂಡ್ರೆ ಆಪುಜಿ ದಯಪಂಡ ನಾಲೈನು ಬಿಸ್ನೆಸ್ ಒಟ್ಟಿಗೆ ಇಪ್ಪುನ ಹೇಳ್ದವರ ಒಂದೆಲ್ಲ ನಮ್ಮ ತೆರಿಯೋಡ ಏನಂಚಿಡ ಅಗತ್ಯ ಅಂಚಂದಂಡ ಈ ಕಂಪನಿ ಎನಡ ಏತುಂಡು ಒಂದೆಲ್ಲ ನಮ್ಮ ತೆರಿಯೋನ್ಗ ಎನಡ ಏತು ಶೇರ್ ಉಂಡು ಯಾನು ಸಂದರ್ಭಡ ಏನು ಬೈ ಮಲ್ದೆ ಬೊಕ ಎನ್ಕವು ಏತು ರಿಟರ್ನ್ ಕೊಡ್ತುಂಡು ದಯಪಂಡದು ಯಾನು ಎನ್ನ ಅನುಭವನು ಯಾನು ಈ ಚಾನಲ್ಡು ಪನ್ಪನಂಚಿನ ಅದಕ್ಕೋಸ್ಕರ ಏರ್ಲ ಒವ್ವೇ ಒಂಜಿ ಕಂಪನಿನ ಬೈ ಮಲ್ಪುಲೆ ಅತಂಡ ಸೇಲ್ ಮಲ್ಪನೆ ಪನ್ಪನಂಚಿನ ಅಡ್ವೈಸ್ನ ಎಂಕುಲು ಕೊರ್ಪನತ್ತು ಎಂಕುಲು ಖಾಲಿ ಸ್ಟಡಿ ಮಲ್ಪನಂಚಿನ ವಿಚಾರಡು ಕಂಪನಿದ ಬಗ್ಗೆ ತೆರಿಪವನಂಚಿನ ಪ್ರಯತ್ನನು ಮಲ್ಪ ಒಂದು ವೇಳೆ ನಿಕುಲು ಈ ಕಂಪನಿಗೆ ಹೂಡಿಕೆ ಮಲ್ಪರಂದ ಅವು ನಿಕ್ಲೇನ ಸ್ವಂತ ನಿರ್ಧಾರ ದಯಪಂಡ ಸ್ಟಡಿ ಮಲ್ತೊಂದು ನಿಕ್ಲೇನ ಸ್ವಂತ ನಿರ್ಧಾರಡು ನಿಕ್ಲು ಹೂಡಿಕೆ ಮಲ್ಪೊಡು ಪನ್ಪನಂಚಿನ ಎನ್ನ ಅಂಚಿನ ಶೇರ್ ಮಾರ್ಕೆಟ್ ಪ್ರತಿ ಒರಿಯನ ಅಭಿಪ್ರಾಯ ಆತೆ ನಿಕುಲು ಸ್ಟಡಿ ಮಲ್ತೊಂದು ಕಂಪನಿನ ತೆರಿಯೊಂದು ಆ ಕಂಪನಿದ ಬಗ್ಗೆ ಕಲ್ತೊಂದು ಗ್ರೋತ್ ಆಪುನಂಚಿನ ಥಿಂಕಿಂಗ್ ನಿಕ್ಲೇನೈತಂದ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ ಒಂದಕ್ಕೆ ಏರ್ಲ ಜವಾಬ್ದಾರಿ ಆತ ಎಂಕುಲು ಆವಡು ಬೇತೆ ಏರ್ಲ ಜವಾಬ್ದಾರಿ ಆತ ನಿಕ್ಲೇನ ಇನ್ವೆಸ್ಟ್ಮೆಂಟ್ ಮಲ್ತನ ನಿಕ್ಲು ಸಕ್ಸಸ್ ಆಯ್ರಂದ ಲಾಭ ನಿಕ್ಲೆಗೆ ಲಾಸ್ ಆಯ್ರಂದಲ್ಲ ಅವು ನಿಕ್ಲೆಗೆ ಸೊ ಅದಕ್ಕೋಸ್ಕರ ಹೂಡಿಕೆ ಮಲ್ಪನ ಹಿಡಿದುಂಬು ಕಂಪನಿದ ಬಗ್ಗೆ ತೆರಿಯೋನ್ಲೆ ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ತೋನ್ಲೆ ಐದು ಬೊಕ್ಕ ಸ್ವಂತ ನಿಕ್ಲಿನ ನಿರ್ಧಾರಡು ಕಂಪನಿಗೆ ಹೂಡಿಕೆ ಮಲ್ಪಲೆ ಅಂಜಂಡ ಎನಡೆ ಈ ಕಂಪನಿದ ಏತು ಶೇರ್ಲು ಇಲ್ಲ ಏನಕ್ಕೆ ಅವು ಏತು % ರಿಟರ್ನ್ ಕೊಡ್ತುಂಡು ಒಂದೆಲ್ಲ ತೆರಿಯೋನ್ಗೈತೆ ಯಾನು 2 ವರ್ಷ ಹೊಡೆದು ತುಂಬು ರತನ್ ಇಂಡಿಯಾ ಕಂಪನಿಗೆ ಫಸ್ಟಿಗೆ 100 ಶೇರ್ನ ಬೈ ಮಲ್ತಿತ್ತೆ ₹74 ಯಾನ ಬೈ ಮಲ್ದ ನಂಚಿನ ಐದು ಬೊಕ್ಕ ಕಂಪನಿ 40% ಒಂದು ಕಂಪನಿ ತೀರ್ತು ಬುರ್ದಿತ್ತು ಮೈನಸ್ ಆದಿತ್ತು ಐದು ಬೊಕ್ಕ ಯಾನು ಒಂದು 5 ಶೇರ್ನ ಆ್ಯಡ್ ಮಲ್ತೊಂದು ಎನ್ನ ಐತೆ ಎವರೇಜ್ ಇಪ್ಪನು 51.40 ಎವರೇಜ್ ಆತಂಡು ಎನಡ 300 ಶೇರ್ ಉಂಡು ಸೊ ಎನ್ಕ್ ಒಂದು 55.52% ರಿಟರ್ನ್ ಕೊಡ್ತುಂಡು ಪಂಡಂದ 55% ರಿಟರ್ನ್ ಎನ್ಕು ಒಂದು ಕೊಡ್ತುಂಡು ಎನಡ 300 ಶೇರ್ ಒಂದೆತ್ತ ಉಂಡು ಈ ಪೋರ್ಟ್ಫೋಲಿಯೋಡು ದಯಪಂಡ ಮೂಜಿ ತಿಂಗಳು ದುಂಬು ಎನ್ನ ಕುಡಂಜಿ ಪೋರ್ಟ್ಫೋಲಿಯೋಡಲ್ಲೇ ಯಾನು ಈ ಕಂಪನಿನೇ ಆ್ಯಡ್ ಮಲ್ದೆ ಆಂಡ ಅವಿ ತೆನ್ಕ ಮೈನಸ್ ಕೊರೊಂದುಂಡು ಅವಿನ ನನೋರೆ ಯಾನ್ ತೆರಿಪವೆ ಕುಡಂಜಿ ನಿಕ್ಲೆ ಗೊತ್ತುಂಡು ಎನಡ ಮೂಜಿ ಪೋರ್ಟ್ಫೋಲಿಯೋ ಉಂಡು ಸೊ ಐಟ್ ಉಂದೆಟ್ಟು ಯಾನು 2 ವರ್ಷದ ದುಂಬು ಬೈ ಮಲ್ದ ನಂಚಿನ ಕಂಪನಿ ಒಂದು ಸೊ ಎವರೇಜ್ ಪ್ರೈಸ್
51.40 ದಯಪಡ ನಮ್ಮ ಕಂಪನಿಗೆ ಆ್ಯಡ್ ಮಲ್ಪನಂಚಿನ ಸಂದರ್ಭಡು ಕಂಪನಿನ ಬೈ ಮಲ್ಪನಂಚಿನ ಸಂದರ್ಭಡು ನಮ್ಮ ಎನ್ನಿಲೆಕ್ಕ ಆಪುಜಿ ಮೈನಸ್ ಬರ್ತದಲ್ಲ ಆ ಸಂದರ್ಭಡು ನಮಗೆ ಮೈನಸ್ ಅನ್ನೋದು ತಿಂಕ್ ಮಲ್ಪನತ್ತು ಎವ್ರೇಜ್ ಮಲ್ತೊಂದು ಒಂದೊಂದೇ ಶೇರ್ನ ಆ್ಯಡ್ ಮಲ್ತೊಂದು ಪೋಣುಂದಾಂಡ ನಮ್ಮನ ಎವ್ರೇಜ್ ಪ್ರೈಸ್ ಕಮ್ಮಿ ಬರ್ಪುಂಡು 5 ಬೊಕ್ಕ ಮಾರ್ಕೆಟ್ ಮಿತ್ತು ಪೋಯಿ ಬೆಟ್ಟಿಗೆ ನಮಕ್ ಪ್ಲಸ್ ಜಾಸ್ತಿ ಆಪುಂಡು ಇತ್ತೆ ಇನ್ಕು ಆಲ್ರೆಡಿ 55% ಉಂದೇಟು ಪ್ಲಸ್ ಆತನು ನಿಖಿಲ್ ಪನ್ನವರಿ ಉಂದೆ ಒಂಜಿ ಎಲ್ಲಿ ಅಮೌಂಟು ಪಂಡದು ದಯಪಂಡ ನಮಕ್ ಮಾರ್ಕೆಟ್ಗೆ ಏತು ದುಡ್ಡು ಪಾಡೋಡು ಏತು ದುಡ್ಡು ಪಾಂಡ ಎಡ್ಡೆ ಎಲ್ಲೇ ದುಡ್ಡು ಪಾಡ್ನು ಮಲ್ಲ ದುಡ್ಡು ಪಾಂಡ ಎಡ್ಡೆನ ಪ್ರತಿ ಒಂಜೆಲ್ಲ ನೆಕ್ಸ್ಟ್ ವೀಡಿಯೋ ಎಂಕ್ಲು ಪನ್ಪಂಚಿಟ ಪ್ರಯತ್ನ ಮಲ್ಪಗೆ ದಯಪಂಡ ಇತ್ತು ಆಲ್ರೆಡಿ ಈ ವಿಡಿಯೋ ಉದ್ದಾಂಡು ಸೊ ಅದಕ್ಕೋಸ್ಕರ ಅಂಜನೆ ಏರು ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಯಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಜನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ